ಪೆಲ್ವಾಯ್ದ ಸಿರಾಜನೆ ಕೊಡ್ತಾನೆ. ಅಲ್ಪಾದ ಇಬ್ರಾಕ ಮಾಡ್ತಾನೆ. ಇಬ್ರಾಕನ ಅದು ಏನು ತಂದು ಯಾ ಎಂಕುಲು ಪೈರುಗು ಆಡೆ ಪದವಾಗ ಎಂಕುಲು ಕೊರ್ನೆ. ಈರ್ ಏತ್ ವರ್ಷ ಪದವುದ ದೂಜನ ಇರ್ನ ಇಲ್ಲ ಲೇತ್ ವರ್ಷ? ಎನ್ನ ಒಂಜಿ ಆಜಿ ಒಂಜಿ ವರ್ಷ ಇತ್ತೆ. ಆಜಿ. ಒಂಜಿ ಒಂಜಿ ವರ್ಷ, ಒಂಜಿ ವರ್ಷ ಕೊಡ್ತೆ ಎಂಕುಲು ಕೊನತ್ತದ ಒಂಜಿ ಆಜಿ ಏಳು ತಿಂಗಳಪ್ಪ ಕೊಡ್ತೆ, ಎನ್ಮ ತಿಂಗಳು ಕೊಡ್ತೆ, ಬಾಳೆ ಪುನಃ ಕೊಡ್ತಾನೆ ಇಲ್ಲೇ. ಇತ್ತೆ ದೂಜಗೆ ಏತ್ ವರ್ಷ ಪ್ರಾಯ? ಇತ್ತೆ 10 ವರ್ಷ. ಈರ್ ಏನು ಕೊಡ್ದು 10 ವರ್ಷ ಆತನ. 10 ವರ್ಷ. ಏನು ಎನ್ಮ ಎನ್ಮ ತಿಂಗಳೇ ಕೊಡ್ತೆ. ಬರ್ತಾರೆ. ಹಾಂ, ಇತ್ತೆ 10 ವರ್ಷ, 10 ವರ್ಷ ನಡಪನಾಗಿತ್ತು ಐಕೆ. ಆರೆ ಬತ್ತಿತ್ತೇರು ಹೊರ್ಗುಲು ಇಲ್ಲ? ಇಲ್ಲ, ಬತ್ತಿತ್ತೇರು. ಭಾರಿ ಖುಷಿ ಆತಂದು ಏರು ಬತ್ಲು పోతారు. ಆ ಕ್ಲಿಯರ್ ಲెಜ್ಜಾನ ಎಂಕ್ಲು ಎಂಕ್ ಆರು ನಂಜಿ ಜನಲ ಎಂಕುಲೆ ಬತ್ತ ಹೋತನು ಪಾನೆ ಗಿನ್ನೆ ದಾಲೆಜ್ಜಿ. ಇತ್ತೆಲ್ಲ ದೂಜಗೆ ಈರ್ನ ಗೊತ್ತಾಪುಂಡು? ಹಾಂ, ಇಲ್ಲಡೆ ಬತ್ತಿ ಬೆಟ್ಟಿಗೆ ಲಾರಿ ಜೊತೆ ಇಲ್ಲಡೆ ಪೋತಿ. ಇಲ್ಲ ಲಾಲಿ ಮಂದಿ ಅಲೆ ಎಲ್ಲಿ ಪುನಃ ಕೊರ ಇಂತಂದು. ದೂಜಗೆ ಇತ್ತೆಲ್ಲ ಗುರ್ತ ಉಂಟು? ಗುರ್ತೈತೆ. ಮತ್ತೆ ಪೋದ ಅವೇ ಜಾ ಇಲ್ಲ ಓಲು ಉಂತೋಡು. ಅಲ್ಪ ಆ ಆನೆ ಜಾಡೆ ಹೋದು ಉಂತುದಿ ಆತೆ. ಯಾಪಾಗ ಮುರಾಣಿ ಹುಷಾರ್? ಹುಷಾರಿ ಬತ್ತನೆ. ಇತ್ತೆಲ್ಲ ಇರುವ ಪ್ರತಿ ಕಂಬಳ ದೂಜನ ಮತ್ತೆ ಪಾತೆರ ಪಾತ ಬರ್ಪಾರ ಇತ್ತ? ಇತ್ತೆಲ್ಲ ಬಾರಿ ಪೋಡಿತ್ತೆ ಜಪ್ಪನ. ಪೋರುಂಡು. ಇತ್ತ ಪೋಡ್ಬೋದು. ದೂಜ ಇಪ್ಪನಾಗ ಹೋಪ? ಹೊರ ಪೋದವರ ಮುತ್ತ ಕೊರ್ದು ಬರ್ರೋನು. ಅವ ಎಂಕ್ಲ ಪ್ರೀತಿ. ಪ್ರೀತಿ. ಪೋಪಣ ಮಾತ್ರ ಅದಲ್ಲೊಂದಾತು ಮುರಲ್ಲ. ದೂಜ ಇತ್ತು ಬರ ಮೆಡಲ್ ಮಲ್ತದೆ ಆಯ್ತಾ ಪನ್ಪಾರ ಆಯ್ತಾ ಬಗ್ಗೆ? ದಯಂದ ಮಂಡ ಆ ಒಂಜಿ ಎಂಕ್ಲೆಗ್ ಒಂಜಿ ಇಲ್ಲ ಜೋಕ್ಲು ಇತ್ತು ಲೆಕ್ಕ. ಎಂಕ್ಲ ಊರುಗ್ಲ ಪುದಾರ್, ಎನ್ನ ಇಡೀ ಕುಟುಂಬಕ್ಕೆ ಒಂಜಿ ಪುದಾರ್. ಇನ್ನು ಇಡೀ ಕಂಬಳಾಡಿ ಇತ್ತಿನಕ್ಲೆ ಮಾತೆರೆಗ್ಲ ಒಂಜಿ ದನಿಕ್ಲೆ ಬತ್ತಿನ, ಎರು ಬುಣ್ಯಾಕ್ಲೆ ಬತ್ತಿನ, ಗಿಡ್ಪುನಾಕ್ಲೆ ಬತ್ತಿನ ಪ್ರತಿ ವರೆಗ್ಲ ಒಂಜಿ ನಾನು ಅದೊಂದು ಧನ್ಯವಾದ ಆಯ್ತು. ಇರು ಪದವುದ ದೂಜಗ್ ದಾಯ್ತನೋ ಒಂಜಿ ಚಿಕಿತ್ಸೆ ಮಲ್ತಾರೆ ಒಂಜಿ ಬತ್ತಿತ್ತಿನ ಪಂಡ ಹೌದಾಯ್ತ ವಿಷಯ? ಹೌದಾಲೇಜಿ ಒಂಜಿ ಅಲ್ಪ ಹುಷಾರಿಜ್ಜಿ ಬಂಡೇರಾಕ್ಲು. ನಾವು ಪೋಯಾಡೆ. ಒಡೆಗೆ? ಆರನ ಇಲ್ಲಾಡೆ ಪದವಾಗು ಪೋದಾಲ ಮಲ್ತಜ. ಒಂಜಿ ಎಂಕ್ಲ ಊರ್ದ ಪ್ರಸಾದ ವಾಡಿಯಬಹುದು ಮಣದ ಲಕ್ಕದ ಉಂತುನಿಗೆ. ಅಂಚ ಬೊಕ ಎಂಕ್ಲ ಊರು ಕೊಣತ್ತದ್ದು ಆಗ ಕಲಸ ನೀರು ಮೀಪಾದು ಬಟ್ರೇಡ ಎಂಕ್ಲ ಊರು ದೇವಸ್ಥಾನ ಪೂರ ಮಲ್ತದ್ದು ಎನ್ನೆಲ್ಲ ಒಂದಿನ ಕಟ್ಟದು ಆಯ್ನ ದೆಕ್ಕದು ಪತ್ತದು ಪೂರ ಆಗ ಎಂಚಿನ ಬೋಡು they ಆಯ್ತು ಕೈತ ಮುರಾನಿ ಅಂತ ಬೆದರಡಂತೆ ಪಾ. ಆಮೇಲೆ ಒಂಜಿ ಸೆಕೆಂಡ್ ಮೆಡಲ್ ಆಂಡ ಅಂದು. ಅವು ಬೀಕ್ ಮುರಾಲೆ ಪಾರನು ಬಾರಿ ಎಂಗ್ಲೆ ಬಾರಿ ಸಂತೋಷ ಅನ್ನ ದೇವಂಡ. ಈರ್ಲ ಕರೆಕ್ ಜತಿತ್ತ? ಹಾ, ಜಾತಿತ್ತು. ಏನೇ ಹೋಯ್ತು ಕೊರಿಯೆ ಬೊಕ ನೀರು ಬರೋ ಕೊರಿಯೆ. ಅವು ಎಂಕಲ್ ಒಂಜಿ ಊರ್ದ.